ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಮನ್ಪುಗ ವೆಜಿಟೇಬಲ್ ಪಲಾವ್ ಅವೆನೆಂಚ ಮನ್ಪುನಿ ಪಂದು ತುಕನಿ ಬಲಿ ಇತ್ತೆ ಐಕ್ ಬೋಡಾಯಿನ ಸಾಮಾನುಲೇನು ತುಕ ವೆಜಿಟೇಬಲ್ ಟೊಮೆಟೊ ಒಂಜಿ, ನೀರುಳ್ಳಿ ರೆಡ್, ಕಾಯಿ ಮುಂಚಿ ಮೂಜಿ, ಬೆಳ್ಳುಳ್ಳಿ, ಲಿಂಬೆಪುಳಿ ಅರ್ಧ, ಗರಂ ಮಸಾಲ, ಬಾಸುಮತಿ ಅರಿ, ಕೊತ್ತಂಬರಿ ಸೊಪ್ಪು ಸಣ್ಣ 3 ದಿನ, ಶುಂಠಿ, ಎಡ್ಡೆ ಮುಂಚಿದ ಪೊಡಿ, ಮಂಜಲ್ದ ಪೊಡಿ. ಬಾಸುಮತಿ ಅರಿನು ಒಂಜಿ ಬಾಜನ ಪಾಡೊಂದುಲ್ಲೆ ಇತ್ತ ಈಗ ನೀರು ಪಾಡೊಂದುಲ್ಲ, ಅರ್ಧ ಗಂಟೆಂದೇನು ಬೊದುಲ್ಪವಡು. ಇತ್ತ ಒಂಜಿ ಮಿಕ್ಸಿ ಜಾರುಗು ಕೊತ್ತಂಬರಿ ಸೊಪ್ಪುನು ಪಾಡೊಂದುಲ್ಲೆ, ಕಾಯಿ ಮುಂಚಿ ಒಂಜಿ, ಬೆಳ್ಳುಳ್ಳಿ, ಶುಂಠಿ, ಒಂಜಿ ನೀರುಳ್ಳಿ ಇತ್ತೆ ಅವೇನು ಪೇಸ್ಟ್ ಮಂತದಾತನು. ಒಂಜಿ ಕುಕ್ಕರ್ ದೀದು ಐಕಿತ್ತೆ ಒಂತೆ ತುಪ್ಪನು ಪಾಡಿಯೆ ನನ್ನ ಬೋಡಾಣ ಒಂತೆ ಎಣ್ಣೆಲ್ನ ಪಾಡೊಲ್ಲಿ ಒಂತೆ ಎಣ್ಣೆ ಪಾಡೊಂದುಲ್ಲೆನು. ಇತ್ತ ಈಗ ಗರಂ ಮಸಾಲನು ಪಾಡುಗ, ಚಕ್ಕೆ, ಬಿರಿಯಾನಿ ದೈರೆ, ಅನನಸದ ಪೂ, ಲವಂಗ, ಏಲಕ್ಕಿ ಮಾತ ಪಾಡ್ದುಂದೇನು ಎಣ್ಣೆಡು ಸರಿಟು ಪೊದುಪೋಡು. ಇತ್ತ ಒಂಜಿ ನೀರುಳ್ಳಿನ ಪಾಡೊಂದುಲ್ಲೆ, ನೀರುಳ್ಳಿನ ಒಂತೆ ಬಾಡ್ನೇಟ್ ಅವೇನು ಎಣ್ಣೆಡು ಪೊದುಪೋಡು. ಇತ್ತ ಟೊಮೆಟೊನ ಪಾಡುಗ, ಟೊಮೆಟೊನ ಬಾಡ್ನೇಟ್ ಅವೇನು ಪೊದುಪೋಡು. ಯಾನ್ ಮೂಲು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಯೂಸ್ ಮನ್ಪುಜಿ, ಅವೇನು ಮಿಕ್ಸಿ ಜಾರ್ಗೆ ಪಾರ್ದು ಪೇಸ್ಟ್ ಮಂತದೆ. ಇತ್ತ ಆ ಪೇಸ್ಟನ್ನೇ ಪಾಡೊಂದುಲ್ಲ. ಕಡೆ ದಿನ ಮಸಾಲೆನು ಪಾರ್ದು ಅವೆಲ್ಲ ಎಣ್ಣೆಡು ಸರಿಟು ಪೊದುಪೋಡು. ಐತ ಪಜ್ಜಿ ವಾಸನೆ ಪೊಯ್ನೇಟಲ್ಲ ಅವೇನು ಎಣ್ಣೆಡು ಪೊದುಪೋಡು. ಇತ್ತ ಮಂಜಲ್ದ ಪೊಡಿ ಪಾಡೊಂದುಲ್ಲೆ, ಅಂಚನೆ ಎಡೆ ಮುಂಚಿದ ಪೊಡಿಲ್ನ ಪಾಡುಗ, ಅವೆಲ್ಲ ಒಂತೆ ಪೊರ್ತು ಎಣ್ಣೆಡು ಪೊದುಪುಲೆ. ಬೆಳ್ಳುಳ್ಳಿ ಒಂತೆ ಜಾಸ್ತಿ ಪಾಡ್ನ ಎಡ್ಡೆ ಕಮ್ಮೆನೆ ಬರ್ಪುಂಡು. ಅಂಚನೆ ಶುಂಠಿನಿ ಎಲ್ಲಿಯ ಪೀಸ್ ಪಾಡ್ನ ಯಾವು ಜಾಸ್ತಿ ಪಾಡ್ನ ಬುರ್ಚಿ. ಇತ್ತ ಮಸಾಲದ ಪಜ್ಜಿ ವಾಸನೆ ಪೋತುಂಡು. ನನ್ನ ಇತ್ತ ಈಗ ಕಾಯಿ ಮುಂಚಿನ ಪಾಡುಗ, ಯಾನ್ ಮೂಲು ರೆಡ್ ಕಾಯಿ ಮುಂಚಿನ ಪಾಡೊಂದುಲ್ಲೆ, ಕಾರಾಗಲ ಒಂಜಿ ಕಾಯಿ ಮುಂಚೆ ಕಡೆ ನಮ್ಮ ಪಾರ್ದ ಬಕೊಂತ ಎಡ್ಡೆ ಮುಂಚಿ ಪಾರ್ದಿತ್ತ. ಇತ್ತ ವೆಜಿಟೇಬಲ್ನು ಪಾಡೊಂದುಲ್ಲೆ, ನಿಕ್ಲೆ ಓ ವೆಜಿಟೇಬಲ್ ಬೋಡು ಅವೇನು ಪಾಡೊಂಡಾಂಡು. ಮೂಲಿಯಾನು ಪಜ್ಜಿ ಬಟಾಣಿನು ದೆತೊಂದೆ, ಅಂಚನೆ ಕ್ಯಾರೆಟ್, ಬೀನ್ಸ್, ಕ್ಯಾಲಿಫ್ಲವರ್ನು ದೆತೊಂದೆ. ನಿಕ್ಲೆ ಓವು ಇಷ್ಟ ಆಪುಂಡು ಅವೇನು ಯೂಸ್ ಮಂತದು ಮಂತೊನ್ಲೆ. ಎನ್ನ ವೀಡಿಯೋನು ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪೋಚಿ. ತರಕಾರಿನು ಸರಿಟ್ ಮಸಾಲೆದೊಟ್ಟಿಗೆ ಮಿಕ್ಸ್ ಮನ್ಪೊಡು. ಇತ್ತ ಮಿಕ್ಸಿ ಜಾರನ್ನು ದೆಕ್ಕದು ಒಂತೆ ನೀರ್ನು ಪಾಡಿಯಾನು. ಇತ್ತ ಉಪ್ಪು ಪಾಡೊಂದುಲ್ಲೆ, ಉಪ್ಪು ಒಂತೆ ಪಾಡ್ನ ಯಾವು. ತರಕಾರಿ ಚಪ್ಪೆರೆ ಬಲ್ಲಿ ಬಂದು ಒಂತೆ ಉಪ್ಪು ಪಾಡ್ನಿ. ಈ ಲೋಟೆಡೆ ಯಾನ್ ಮೆಜರ್ಮೆಂಟ್ ಮಂತದೀನಿ. ಈ ಲೋಟೆಡೆ ನಮ್ಮ ನೀರ್ನು ಪಾಡೋಡು. ಒಂಜಿ ಲೋಟೆ ಪಾಡಿಯೆ, 2 ಲೋಟೆ ಪಾಡಿಯೆ, ನನ್ನ ಇತ್ತ 3 ಲೋಟೆ ಪಾಡೊಂದುಲ್ಲೆ. ಯಾನ್ ಮೂಲು 2 ಲೋಟೆ ಅರಿನು ದೆತೊಂದೆ. ವೆಜಿಟೇಬಲ್ನ ಸೇರ್ಪದು ಯಾನ್ 2 ಲೋಟೆ ನೀರ್ನು ಪಾಡಿಯೆ. ಇತ್ತ ನೀರು ಕೊದ್ದಿನ ಬಕ್ಕ ನನ್ನ ಇತ್ತ ಈಗ ಅರಿನು ಪಾಡೋಡು. ಅರಿನ ಕಡೆ ನಮ್ಮ ಬೊದುಲ್ಪದು ದೀತ ಆ ಅರಿನಿತ್ತ ಪಾಡೊಂದುಲ್ಲೆ. ಬಾಸುಮತಿ ಅರಿ ಎಣ್ಣ ಮಾತ್ರ 2 ಲೋಟ ನೀರು. ಅತ್ತನ ಬೇತೆ ಅರಿ ನಿಕಲ್ದೆ ತೊಂಡಾಂಡ 4 ಲೋಟ ನೀರನ್ನು ಪಾಡೋಡು. ಯಾನ್ ಮೂಲು ಬಾಸುಮತಿ ಅರಿನು ದೆತೊಂದಿನಿ. ಐಕ 2 ಲೋಟ ನೀರು ಪಾಡಿ. ಉಪ್ಪು ಪಾಡೊಂದುಲ್ಲೆ, ಉಪ್ಪು ಎಕಡ್ಲ ಪಾರ್ದೆ, ಲಿಂಬೆ ಪುಳಿ ಪಾಡೊಂದುಲ್ಲೆ. ಉಪ್ಪು ಎಕಡು ಒಂತೆ ವೆಜಿಟೇಬಲ್ಗೆ ಪಾಡ್ನಿ. ಇತ್ತ ಅರಿಲ ಪಾರ್ದೇನೆ ಉಪ್ಪು ಒಂತೆ ಏತು ಬೋಡು ನಮಕ್ ರುಚಿಕ ಆತ ಪಾಡೋನಿಯೆ. ಇತ್ತ ಲಿಡ್ ಮುಚ್ಚಿಗ ಒಂಜಿ ವಿಜಿಲ್ ಪೋಯಿನ ತಕ್ಷಣ ಐತ ಗ್ಯಾಸನ್ನು ಮಾತ ದೆತ್ತದು ಐತ ಲಿಡ್ಡನ್ನು ಓಪನ್ ಮನ್ಪೊಡು. ಇತ್ತ ತುಲೆ ಪಲಾವು ಏತು ಎಡ್ಡೆ ಬೈದುಂಡು ಪೊಡಿ ಪೊಡಿಯಾದ ಬೈದುಂಡು. ಗ್ಯಾಸನ್ನು ಫಾಸ್ಟ್ ದಿದ್ದು ಒಂಜಿ ವಿಜಿಲ್ ದೆತ್ತಂಡ ಯಾವು. ಒಂಜಿ ವಿಜಿಲ್ ಪೋಯಿನ ಬಕ್ಕ ಗ್ಯಾಸನ್ನು ಆಫ್ ಮಂತದು ಕುಕ್ಕರ್ದ ಪ್ರೆಷರ್ನ ಮಾತ ದೆಪ್ಪೋಡು. ಐತ ಕೂಡಲೇ ನಿಕಲು ಲಿಡ್ಡನ್ನು ಓಪನ್ ಮನ್ಪೊಡು. ಇಜಾಂಡ ಮಸ್ತ್ ಪೊರ್ತು ದೀಂಡ ಮಸ್ತ್ ಬೇಯ್ತು ಪೋಪುಂಡು ಐಕ್ ಬೋಡಾದು. ಇತ್ತ ಪಲಾವ್ನು ಪ್ಲೇಟ್ಗೆ ಪಾಡೊಂದುಲ್ಲೆ. ಎಂಚೊಂಡು ಪಂದು ಕಮೆಂಟ್ ಮಂತದು ಪಲ್ಲೆ. ಎನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಂತ್ ಇಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರೆ ಮರಪೊಚ್ಚಿ. ಅಂಚನೆ ಲೈಕ್ಲ ಮನ್ಪುಲೆ, ಶೇರ್ಲ ಮನ್ಪುಲೆ. ಥ್ಯಾಂಕ್ ಯು.